ಸೀನಣ್ಣ ನಮಸ್ಕಾರ. ನಮಸ್ಕಾರ. ಆಂಡ ಬೇಲಿ అవునున్నమ్మ నిక్కుమరాని పన్నుత వార పోయినావు దాదానమ్మ పొన్ను తినల యావ సీనన్న పెట్టి తినల యావ అవ్వెంచ మారా పొన్ను నిక్కావా కేండెರೆ యాన్ ఎంక ఉందు పడిచి ಅವ್ವ ಪಂಡೆ ಐಕ್ ಪೊಣ್ಣು ಬತ್ತು ಕೆಪ್ಪೆಗೆ ಹಾಕಿನಿ పొన్ను నిక్క ಹಾಕಿನಾನ ಹೌದಾಯೇ ಯಾನ್ ಉಂದು ಬರ್ಚಿ ಅವ್ವ ಪನ್ನೆ ಏರ್ ಗೊತ್ತುಂಡೆ ಆ ಪೊನ್ನನ ಅಪ್ಪೆ ಅತ್ತಿ నిక్కు సన్ని మీరార బొక్క ಹಾಕಂದ ಕುಲ್ಲೋಲ ಮಾರಾಯ ಪಕ್ಕ ನಿಕ್ಕಲಿ ಸೀದ ಬತ್ತಿನೇನಾ ಬರಂದೆ ಬೊಕ್ಕಲ ಕುಲ್ದುಂಡ ಪೊನ್ನನ ಅಮ್ಮೆರ್ಲ ಹಾಕುದ್ವಿರಿ